ಹಲೋ ನಮಸ್ಕಾರ ಮಾತಾರಿಗೆ ಎಲ್ಲರೂ ಮಾತಾಡಿಲ್ಲ ನಂದು ಸಖತ್ ಅದುಲ್ಲೇ ನಿಕುಲ ಸಖತ್ ಅದು ಉಪ್ಪರ್ ಬಂದೆ ಯಾನೊಂದು ರೀಸೆಂಟ್ ಅದೊಂದು ವೀಡಿಯೋ ಮಾಡ್ತಿದ್ದೆ ಬೋಲಾಡು ಬಲ್ಲ ಅಂತ ಪಂಡ ಆ ಬೋಲಾಡು ಬಲ್ಲ ಬೂರುಂಡೆ ಇಂಚಪ್ಪನೊಂದು ನಿಕುಲಿಗೆ ವೀಡಿಯೋ ತೋಜಾತಿತ್ತೆ ಮೇ ಬಿ ಆ ವೀಡಿಯೋ ಜಾಸ್ತಿ ವ್ಯೂ ಆಯ್ದಿಂದಲ್ಲ ಅದಕ್ಕೊಂದು ರೆಸ್ಪಾಂಡ್ ಎಡ್ಡೆ ಸಿಗತದೆ ಪಂಡ ಹೆಚ್ಚಿನ ಕಲೆಗೆ ಅವು ರೀಚ್ ಆತಂಡು ಪಂಡ ಏನ ಪಂಡ ಬಲ್ಲ ಬೂರುಂಡೆ ಎಂಚಪ್ಪುಂಡು ಏನು ವಿಷಯ ಎಂದು ಗೊತ್ತಾತಂಡು ಅಂಡ್ ಇತೇ ಬೇಗ ಬೋಲಾಡು ಬರಗಾಲ ಬತ್ತಂಡು ಎಂಚಪ್ಪ ಪಂಡ ಬೋಲಾಂದತ್ತು ಇಡೀ ಊರು ಬರಗಾಲ ಬೈದುಂಡು ಯಾನೊಂಜಿ ಟೈಟಲ್ಗೋಸ್ಕರ ಇದರಿಂದ ನಮಕೊಂಜಿ ಪಾಯಿಂಟ್ಗೋಸ್ಕರ ಅಂಚ ಯೂಸ್ ಮಲ್ಪುನು ಬರಗಾಲ ಬತ್ತಂಡು ಎಂಚಪ್ಪ ಮನ್ಪಿನ ಯಾನ್ ಈತು ಬೇಗೊಡೆ ವೀಡಿಯೋ ಅಲ್ಪ ತಿಕ್ಕುಂದೇನದಿಜಿ ನಿಗುಲ್ ಬೋಲ್ ತೂವಲಿ ನಿಗಲಿಗೆ ಆಲ್ರೆಡಿ ಗೊತ್ತುಪ್ಪು ನಮಕ್ ಬರ್ಸದ ಅಂತ ಏತು ದಿನ ಆನಂದು ಸೊ ಬರ್ಸ ಇಜ್ಜುಂಡು ಐಟಪ್ಪುನ ಏನ ಮತ್ತ ಲಾಸ್ ಉಂಡೊಂದು ಪಂಡ ಏನ ಮತ್ತ ಲಾಸ್ ಆಪುಂಡು ಇಜಿನ ಸಮಸ್ಯೆ ಆಪುಂಡು ನಿಗಲಿಗೆ ತೋಪ ಒಂದುಲ್ಲೆ ತೂಲೆ ಬರ್ಸ ಇಜ್ಜಿಂಡ ಎಂಚ ಆಪುಂಡು ಒಂದು ಏನೊಂಡು ಒಂದು ಕಂಪ್ಲೀಟ್ಲಿ ಲಾಸ್ ಪಂಡ ಕಂಡ ಮತ್ತ ಭಾಗ ಬಿಡ್ತುಂಡು ಇಡೇ ಮತ್ತ ಪಂಪುದ ಸಪ್ಲೈ ಇಪ್ಪುಜಿ ಬರ್ಸ ನಂಬುದೇ ಒಟ್ಟಿಗೆ ಮೂಜಿ ಟೈಪ್ ಅಗ್ರಿಕಲ್ಚರ್ ಸಿಸ್ಟಮ್ ಉಡು ಇದೊಂದು ಸುರುತೆಟ್ಟಿನ ಬನ್ನಗ ಒಂದು ಬೊಟ್ಟು ಕಂಡಲೆ ಮತ್ತು ಮ್ಯಾಕ್ಸಿಮಮ್ ಜನ ಬೆನ್ನಿ ಬೆನ್ಪೇರು ಈ ಬೊಟ್ಟು ಗಂಡ ಬಂಡ ಏನ ಪನ್ನಗ ಒಂದು ಬೈಲು ಗಂಡ ಬಂಡ ನೀರ್ದ ಮಟ್ಟ ಜಾಸ್ತಿ ಇಪ್ಪುನಂಚಿತ್ನ ಜಾಗ ಬೊಟ್ಟು ಗಂಡ ಬಂಡ ನೀರ್ದ ಮಟ್ಟ ಕಮ್ಮಿ ಇಪ್ಪುನಂಚಿತ್ನ ಜಾಗ ಅಂಡ್ ಪ್ರೊಡಕ್ಷನ್ ಏನಪ್ಪ ಪನ್ನಗ ಬೊಟ್ಟು ಗಂಡೋಡು ಈ ಟೈಮ್ ಎಡ್ಡೆ ಪ್ರೊಡಕ್ಷನ್ ಒಪ್ಪುಂಡು ಆಂಡ ಏನಾತನು ಪನ್ನಗ ಬರ್ಸ ಇಜ್ಜಿಂಡ ಒಂದೆಟ್ಲ ಪ್ರೊಡಕ್ಷನ್ ಲೋ ಆಪುಂಡು ಒಂದು ಮತ್ತು ಒವೇ ಟಿ ವಿ ಆವಡು ಮೀಡಿಯಾದಕುಲು ಆವಡು ತೋಜಾವುಜೇರು ಪಂಡ ಕನ್ನಡ ಇಜಿಂಡ ಹಿಂದಿ ದಕುಲು ತೋಪರಿಜ ಗೊತ್ತುಜ್ಜಿ ಆಂಡ ತುಳುಟು ಒವೇ ಒಂಜಿ ಮೀಡಿಯಾದಕುಲು ಆವಡು ಯೂಟ್ಯೂಬರ್ಸ್ನಕುಲು ಆವಡು ಏರ ತೋಜಾವುಜೇರು ಅಕಲ್ನಕಲ್ನ ಪರ್ಸನಲ್ ಮಾತ್ರ ತೋಜಾವನು ಯಾನೋ ಮತ್ತು ಫಂಡ್ ರುಪೀಜಿ ಓಕೆ ಸೊ ಯಾನೊಂದು ತೋಜ ಒಂದುಲ್ಲೆ ನಿಗು ತೂಲೆ ಅಗ್ರಿಕಲ್ಚರ್ಡ್ ನೀರಿಜ್ಜಿಂದ ಏನ ಸಮಸ್ಯೆ ಆಪುಂಡು ಒಂದು ಇಂಚೇನ ಕಂಡುಂಡು ಒಂದು ಆಲ್ರೆಡಿ ನೀರ್ದ ಅಂಶ ಚೂರ್ಲೆಜ್ಜಿ ನೆಟ್ ಒಂದಿತ್ತೆ ಕೈ ಏನುಂಡು ಒಂದು ನಿಜವಾದ ಪೊಟ್ಟೆಡು ಉಪ್ಪುನ ಟೈಮ್ ಪನ್ಪೇರು ಒಂದಕ್ಕೆ ದೇಪನ್ನಾಗ ಈ ಟೈಮುಡು ಮೈನ್ ಕೊರಲ್ ಏನುಂಡು ಅವು ಪ್ರೊಡಕ್ಷನ್ ರೆಡಿ ಆಪುನ ಟೈಮು ಈ ಟೈಮುಡು ಮೈನ್ ಅದು ನೀರು ಬೋರ್ಡು ಬಟ್ ಈ ಸಲ ಬರ್ಸ ಕೈ ಕೊಡ್ದು ನೀರಿಜ್ಜಿ ಬರ್ಸ ಕೈ ಕೊರ್ಪುಂಡು ತುಂದು ಹೈಯೆಸ್ಟ್ ಪೊಲ್ಯೂಷನ್ ಆವಾಡು ಒಂದಕ್ಲೆರ್ದು ಒಂದೆತ್ತ ರೀಸನ್ ಬರ್ಸ ಮತ್ತು ಕಮ್ಮಿ ಆತೀನಿ ತೋಲಿ ಫುಲ್ಲು ರೆಡ್ ಆತನ್ ನನ್ನಂಜಿ ರಿಕ್ವೆಸ್ಟ್ ಇತ್ತೆ ಫ್ರೀ ಅರಿ ಕೊರ್ಪಾರು ಓಕೆ ಎಡ್ಡೆ ಬೇಲೆ ಅಂಚೆನೆ ಅರಿನ ಏರು ಪ್ರೊಡಕ್ಷನ್ ಮಲ್ಪೇರು ಪಂಡ ಅರಿ ಏರ್ನ ಸೈಡ್ ಇರ್ದು ರೆಡಿ ಆಪುಂಡು ಅಕಲೆಗ್ಲ ಏನಂಡಲ್ಲ ಒಂಜಿ ಸವಲತ್ತು ಕೊರಲಿ ಮತ್ತು ಎನ್ನ ವೀಡಿಯೋ ತೂದು ಏರ್ಲ ಮಲ್ಪುಜಾರ ಗೊತ್ತುಂಟು ಕಂಡೋಡು ನೀರಿಜ್ಜಿ ನನಗೆ ಅಲ್ಪ ಏನು ಎಂಟಿ ಜಾಗ ತೂವೊಂದುಲ್ಲಾರು ಅವು ಎಲಿ ಬತ್ತು ಕತ್ತೇರುಂಡು ಕಂಡೋಡು ನೀರಿತ್ತುಂಡು ಅವು ಒಂಜಿ ಕತ್ತೇರ್ನ ಮತ್ತು ಸಮಸ್ಯೆ ಇಪ್ಪುಜಿ ಅದಕ್ಕೋಸ್ಕರ ನೀರು ಬೋಡಿ ಮುಖ್ಯವಾದ ಪಂಡ ಕೃಷಿಟ್ ಮುಖ್ಯವಾದ ಉಪ್ಪುನು ನೀರೇ ಒಂಜಿ ಇತ್ತ ಸ್ಯಾಂಡ್ ಏನುಂಡು ಮಣ್ಣು ಪನ್ಪಿನ 40% ಅಂಡ ಬಕ್ಕದ 60% ನೀರಿದ ಮಿತ್ತೆ ಅವಲಂಬಿಸದು ಉಪ್ಪುನು ದೇಪಂಡ ಮಣ್ಣು ಇಜ್ಜಿಂಡಲ್ಲ ಕೃಷಿ ಮಲ್ಪರೆ ಆಪುಂಡು ಹೈಡ್ರೋ ಫ್ಲೋಮಿಂಗ್ ಏನ ಮೆಥಡ್ ಖಾಲಿ ನೀರನ್ನು ಯೂಸ್ ಮಲ್ತದಿಲ್ಲ ಕೃಷಿ ಮಲ್ಪೇರು ಬಟ್ ನೀರು ಉಪ್ಪು ಅಂದೆ ಕೃಷಿ ಮಲ್ಪರೆ ಆಪುಜಿ ಒವೇ ಕೃಷಿ ಮಲ್ಪುಂಡಲ ನೀರು ಮುಖ್ಯವಾದ ಬೋಡು ಸೊ ಒಂದೊಂಜಿ ಪಂಡಿತ ಕಂಡದ ಅಲ್ಪದ ಮತ್ತು ವೀಡಿಯೋ ಅಲ್ದ ಪಕ್ಕ ನೆಕ್ಸ್ಟ್ ನನ್ನ ಅಗ್ರಿಕಲ್ಚರ್ ಗಾರ್ಡನ್ ಒಂಜಿ ವೀಡಿಯೋ ಅಲ್ಪೆ ಸೊ ಒಂದೆತ್ತ ನೆಕ್ಸ್ಟ್ ವೀಡಿಯೋ ಉಪ್ಪುಂಡವು ದೇಪಂಡ ಒಂಜೇ ವೀಡಿಯೋನು ಒಂದೇ ದಿನ ಅಪ್ಲೋಡ್ ಮಲ್ತುಂಡ ಲೆಂತ್ ಜಾಸ್ತಿ ಆಪುಂಡು ಅದಕ್ಕೋಸ್ಕರ ಆ ವೀಡಿಯೋನು ಒಂದು ಏನು ಅಪ್ಲೋಡ್ ಮಲ್ಪೆ ಒಂದು ಅಪ್ಲೋಡ್ ಮಲ್ತಿನ ಒಂಜಿ 2-3 ಡೇಸ್ ಬಿಡ್ದು ಮಲ್ಪೆ ಓಕೆ.